ನಮಸ್ಕಾರ ಮಾತರೆಗ್ಲ ಇನಿ ಸಂಡೇ 31 ಡಿಸೆಂಬರ್ ನಮ್ಮ 2023 ಲಾಸ್ಟ್ ದಿನ ಅಂಚ ನಮ್ಮ ಇನಿ ಸಂತೋಷನ ನಕ್ಲ ಇಲ್ಲಡ್ ನ್ಯೂ ಇಯರ್ ಸೆಲೆಬ್ರೇಟ್ ಮಲ್ಪರೆ ಪೋಂದುಲ್ಲ ಪಂಡ ಅಕ್ಲ ಟೆರೆಸ್ ಬಾರ್ಬಿಕ್ಯೂ ಮಲ್ಪಗ ಪಂದ ಪಂಡ ಈ ಸಲ ಮಸ್ತ್ ಜನ ಲೇಜಿರ ನಮ್ಮ ಗ್ರೂಪ್ ದಾಕ್ಲಿ ಪೂರ ಊರುಡುಲ್ಲೆರ ಅಂಚ ನಮ್ಮನೆ ಅಂಚ ಪಿದಡ್ನಿ ಲೇಟ್ ಅನ್ಪಂಡ ಎಂಕ್ ಆಫೀಸ್ 8 ಗಂಟೆ ಮುಟ್ಟೈತ ನೀನಿ ಅಂಚೆ ಬತ್ತದ ಬೇಗ ಬೇಗ ಪಿದಡ್ನಿ ಪೂರ ರೀಚ್ ಆತಿರಂದೆನ್ವೆ ಅಂಚ ಪೋಯ್ मेरेग नंजे दादा इंदो ಏರ್ ನಮ್ಮ ಅಮ್ಮ ಅದೇನಲ್ಲ ಅಮ್ಮಮ್ಮ ಇಟ್ಸ್ ಓಕೆ ಆಂಟಿ ಪೋಡಿಯರ್ನ ಏರ್ ಮಂದಿ ಸತ್ಯವನ್ನ ಏರ್ ಮಂದಿ ನಂದ ಏನಾಯ್ತಾ ಹೂ ಬಾರ್ಬಿಕ್ಯೂ ಮೆತ್ತು ಮಲ್ತೊಂದುಲ್ಲೆರು ಮೂಲಿಂದು ಟೆಂಟ್ ಉಂಡು ಬಂಡಿರೋ ಉಂಡು ಅದೇ ಬಾರ್ಬಿಕ್ಯೂ ಸ್ಟಾರ್ಟ್ ಆತುಂಟು ಎಂಕೆಲ್ಲ ಸ್ಪೆಷಲ್ ಆದ ಬಾರ್ಬಿಕ್ಯೂ ಮನ್ಪುನರೆಲ್ಲ ತುಂಬ ಇದ್ದ ಮೇರ ಅಸಿಸ್ಟೆಂಟ್ ಅವ್ರನ್ನ ಆರು ಅಕ್ಲನೊಟ್ಟಿಗೆ ಏನ ಕೋಲ್ಡ್ ಪೋತೇರು ಏನ ಅಲ್ಲೇ ತೂಲೆ ಹಿರೇನು ಒಂದು ಜೆನ್ಸಿನ ಇನ್ಸಲ್ಟ್ ಮಾಡ್ಕೊಂಡು ಏನಿತ್ತ ಡಿಜೆ ಅಂಕಲ್ನ ಏನ ಜಾಸ್ತಿ ಐಜೆ 25 ಬಿಡಿ ಕಮ್ಮಿ ಐಜ ಸಾರಿ ಜಾಸ್ತಿ ಆಯ್ತು ಚಿಕನ್ ಗ್ರಿಲ್ಲ ಒಂದುಂಡು ಬೆಚ್ಚಗೆಡ್ಡೆ ಅಕ್ಕ ಫಸ್ಟ್ ರೌಂಡ್ ರೈಸ್ ದಿ ಒಂದುಲ್ಲೇರು ಇದು ಗಂಜಿಯ ರೈಸ್ ಅನ್ನೈತ ಒಂಜಿ ರೌಂಡ್ ರೈಸ್ ದೀಪಿನ ಇನಿತ ಏನ ನ್ಯೂ ಇಯರ್ ಗಮ್ಮತ್ ಗಂಜಿ ಎಂಕ್ಲೆ ಏನಕ್ಕ ನ್ಯೂ ಇಯರ್ ಅದು ಗಂಜಿ ಉಂಟವನ ಎಂಕ್ಲೆ ಅತ್ತು ಇಂದು ಏನೋ ಗೊತ್ತುಂಡೆ ಗ್ರಿಲ್ ಪೂರ ತಿಂದದ ಬಿರಿಯಾನಿ ಎಲ್ಲ ತಿನ್ಪುಜೇರ ಪ್ರತಿ ವರ್ಷ ಎಲ್ಲ ತಕ್ಕೂನು ಐಸ್ ಕ್ರೀಮ್ ಅಲ್ಲ ಏನ ಕಂಡು ನೀರು ನಮ್ಮ ನ್ಯೂ ಇಯರ್ದ ಬಾರ್ಬಿಕ್ಯೂ ನೈಟ್ಗೆ ಪೂರ ರೆಡಿ ಆತುಂಡು ಮೂಲು ಜೆಂಜಿ ಏನ ಬಟರ್ ಗಾರ್ಲಿಕ್ ಇಂದು ಚಿಕನ್ ಇಂದು ಬಂಗುಡೆ ಜೆಂಜಿ ಏನ ತಿಂತೀನಿ ಅಂಚ ಪೂರ ಉಲ್ಲೇರ ತಿರ್ತುಲ್ಲೆ हाँ विनोद भाई ठीक है हाँ तो ಸೂರಜನ್ನ ಗೂಡಂಗಡಿ ಚಾಲಂಡ್ ತೆತ್ತಿದ ಏನನ್ಪಿನಿ ಆಮ್ಲೆಟ್ ಅಂಗಡಿ ಹಾಫ್ ಬಾಯ್ಲ್ ಫುಲ್ ಬಾಯ್ಲ್ ಅಂದ ಏನ ಬೋರ್ಡ್ ಬೇಗ ಬೇಗ ಪಲ್ನೆ ಪೂರ ಸೂರಜನ್ನ ಎಂಕಲ್ 2 ವರ್ಷ ನ್ಯೂ ಇಯರ್ ಮಿಸ್ ಮಂದ ದಯಪಂಡ ಸರಿ ಕಟ್ಟು ಆಮ್ಲೆಟ್ ಮಂತ್ ಕೊರ್ಪಿನ ಕ್ಲಿಯರ್ ಲಿಜ್ಜಂಡ್ ಅಂದ ಏ ಪುಷ್ಮನ್ ಕೊಡ್ತಿ ಸಾಯ್ ಅಪ್ಪ ಒಂಚೂರು ಎಕರ್ದಿಂಚ ಕಾರ್ನ್ಗೆ ಪ್ಲೇಟ್ ಬತ್ತೊಂದುಂತದೆ ಅಕ್ಕ ಏತು ಪಾಡ್ಯಾರ
ಏರ್ಲ ಸತ್ಯಂದೆನ್ನೆ ರಕ್ಕ ಈರ್ ಪಾಡ್ದಾರ ಪೊನ್ನ ಆಂಟಿ ಪಾಡ್ಯಾರ ನ್ಯೂ ಇಯರ್ದ ಲೆಕ್ಕಡ ಸೂರಜನ್ನ ಒಂಜಿಲ್ಲ ತಿಕ್ಕದಜ್ಜಿ ತಿನ್ರೆ ಆಮ್ಲೆಟ್ ಒಂಜಿ ಕಾರ್ನ್ ಗೇತ್ ಜನ ಮೊಕ್ಕಲು ಗ್ರಿಲ್ ದಕಲ್ ದಾಲ ಪ್ರಯೋಜನ ಇಜ್ಜೇರು ಒಂಜಿ ಎಕಡೆ ಸುರು ಮಂದಿರ್ ಏರ್ ಯಾ ಮಲ್ತದ ಹೊರತ ರಡ್ಡ್ ರೌಂಡ್ ಪುರ ನೇಪ ಎನ್ಮ ಗಂಟೆ ಬತ್ ಮಂತದ ಹಾ ಅಂಕಲ್ ಯಾನ್ ಮೀನು ಕಾಪುನು ಒಂದು ವಾಟರ್ ಗಾರ್ಡನ್ ಸಿಟಿದಾರ ఇచ్చిట్లుంటా అలా అవుల్లో ఉండాలి బ్యారెడ్ వేయాలి మంచిగా అవు సీపుడు వాటర్ గార్డెన్ సిటీలో అవు ఎన్ని వాటర్ గార్డెన్ ತಿರ್ತ ಫಿಲಿಪಿನ್ ದಾಗಲ್ ಕಲ್ಕೊಂದಿಲ್ಲ ಹ್ಯಾಪಿ ನ್ಯೂ ಇಯರ್ ಅಂತ ಮೇರ ಹ್ಯಾಪಿ ನ್ಯೂ ಇಯರ್ಗೆ ಏ ಬೂರ್ ಉಡ್ಸಿ ಎಕ್ಸಾಕ್ಟ್ಲಿ 12 ಗಂಟೆನಾಗ ಪೂರ ಸೈಡ್ ಇಡ್ಲ ಮೂಲು ಕ್ರ್ಯಾಕರ್ಸ್ ಸೌಂಡ್ ಪೂರ ತೂಜೊಂದುಂಡು ಮಿತ್ತದ ಮಸ್ತ್ ಶೋಕುಂಡು ಈ ಸೈಡ್ಲ ಉಂಡು ಮುಗಿದ ಜಮುಲ್ತಾ ಮುಲ್ತ ಮುಗಿದಚ್ಚು ನಾನೆಲ್ಲ ಮೊಕ್ಕಲ್ ಪೂರ ಫೈರ್ ವರ್ಕ್ಸ್ ತೂಪಿನೆಟ್ ಬಿಸಿ ಇಂಚ ಪೂರ ತೂ ಒಂದುರ್ಲೆ ಹಾಯ್ ಹ್ಯಾಪಿ ನ್ಯೂ ಇಯರ್ ದಿಯಾ ಬಲ್ಲೆ ಹಂಚಿ ಬೋಲೆ ಪಿರಾವುಡ್ದು ನ್ಯೂ ಇಯರ್ದ ಫೈರ್ ವರ್ಕ್ಸ್ ಒಂದುಂಡು ദിയ മൂലല്ലേ വല്ലര് പൊടി വെക്ക വല്ലര് ಖಾಲಿ ಫೈರ್ ವರ್ಕ್ ಮಾತ್ರ ಮೂಲದ ಪುಗೆಲತ್ತಲಿ
ಏನಾಯ್ತು ನಿನ್ನ ಆಂಡ್ ಕಣ್ಣು ಬೂರುಂಡರ್ ಬೇ ಜೆಪ್ಪೆರಂದೆ ಬರ್ಪೇನೆ ಓ ಓ ವಿಡಿಯೋ എടുത്ത് ഉണ്ടല്ല ആയ ജെത്തൊന്ന് തെപ്പുൻ ಇನಿ ಎಂಕಲ್ನ ಸ್ಲೀಪ್ ಓವರ್ ಪೂರ ಜೈದಿಂತಲ್ಲ ಗುರುವಣ್ಣಗ ಬೆಡ್ ದಾದಾ ತೆಕ್ಕವನು ಕೈ ತೆಪ್ಪಿಯಾ ಮೆನಿತ ಗುರುವಣ್ಣ ಅಂತಲ್ಲ ಮೇರಂತಲ್ಲೇ ಇನ್ನೇರು ಪಂಡ ತೆಪ್ಪಲೆ ಈ ಬ್ಲಾಂಕೆಟ್ ಕಟ್ಟಾಪುಂಡಂಚ ಹೋಯ್ತಂದ ಆರು ಜೈದಿನ ಅವಸ್ಥೆ ತುಲ್ಲಯ್ಯ ಅರ್ಧಕ್ಕ ಅರ್ಧಿರ್ತು ಆರೂರಿ ಅಂಗಿ ಪುರದೆ ತೊಂದ್ರೆ ಈ ರಾಟಕ್ ಬೈದಿನ ಸ್ವಾಮಿ ವೀರ್ದಾತೆ ಮೆರೆತಲ್ಲೇ ಏನೇನ ಏನ ಅದು ತೂರೇ ಸ್ವಾಮಿ ಮೇರಿನಿ ಇಡೀ ಜಾಗರಣೆಗೆ ಬಾಕಿದಾಗಲ್ ಪೂರ ಉಲೈಜೆ ಇದ್ದೀರೋ मेरे तुंडा स्वामी लेके इज्जरे ఇది 4 ಗಂಟೆದ ಏತ ಟೈಮ್ ಏತಂಡ 3:45 ಗಂಟೆ 3:45 ಮೊಕ್ಕಲ್ ತೂಲೆ ಬೆಜೆತ್ತೆ ಬಿಗ್ ಬಾಸ್ ಎಲ್ಲರೂ ಏನ ಅವಾಜ್ ಬಿಗ್ ಬಾಸ್ ಜೈದಿರ್ ಗೈಸ್ ಅವು ಆಯ್ತಾ ಟೈಮರ್ ಆಡ್ ಮಾಡ್ಬಿಡತ್ತ ಏರ ಈರ್ ಪೊರ್ಲಾತೆ ಏರ್ರ ಇರ್ನ ಕೋಡಿರ್ದ ಮೇಕಪ್ ಇಜ್ಜೆ ಕಾಕದ ಒಂಚ ನಿದ್ರಂಡೆ ಇರ್ತಾನೆ ಬೇಗ ಜೈತಿನ್ ಕೋಡೆ ಆಂಕಲ್ನ ಕಾಂಡೆದ ಚಾಬಾಯಿ ಮಿಸ್ಟರ್ ಸೂರಪ್ಪ ಶೆಟ್ಟಿ ಒಂಜಿ ಶುಗರ್ ಇಜ್ಜಂದಿನ ಒಂಜಿ ಶುಗರ್ ಇತ್ತಿನ ರಡ್ ನಮೂನೆದ ಜನಗಳು ನಮ್ಮ ಇಲ್ಲಡಿತ್ತ ಹ್ಯಾಪಿ ನ್ಯೂ ಇಯರ್ ಮೇರ ಜೆಪ್ಪರಂದೆ ಬೈದಿನ ಆರುಂಜಿ ಕೊಂಡೆ ವರ್ಮ ಗಂಟೆಗೆ ಜೈದಿರಿ ಏನು ಏನೇ ವರ್ಮ ಗಂಟೆಗೆ ಜೈದಿರ ಪೂರೇ ಇರುದಲ್ಲ ಫಸ್ಟ್ ಜೈದಿನಾರ ಇತ್ತೆ ಲಕ್ಕಿನಿ ಪೂರೇ ಇರುದಲ್ಲ ಲಾಸ್ಟ್ ಲಕ್ಕಿನ ಏರ ಯಾ 4ರಿಗೆ ಜೈದಿರಿ ಅಂಚ ಪೂರ ಲಕ್ಕೊಂದಿರುತ್ತೆ ಬ್ರೇಕ್ಫಾಸ್ಟ್ ಆರ್ಡರ್ ಮಲ್ದ ಪಿತಾ ಹಿಡ್ದ ಪೂರ ಇತ್ತೆ ಒಂಜಿ ಏತ ವರ್ಮಾಂಟೆ ಲಕ್ಕಿನತೆ ಪೂರ ವರ್ಮಾಂಟೆ ಲಕ್ಕಿನತೆ ಪೂರೆಲ್ಲ ಪೂರೆಲ್ಲ ಒಂಜಿ 8:30 ಅನ್ನಗ ಲಕ್ಕದ ಅಂಚ
ಬ್ರೇಕ್ಫಾಸ್ಟ್ ಆರ್ಡರ್ ಮಲ್ದ ಅವೇನು ಕಾಪುನ ಉಲಾಯ್ಡ್ ಸೂರಜನ್ನ ಚಾ ಒಂದುಂಡು ಚಾ ತಕ್ಲಿಕ್ಕೆ ಹಿಂಗಲ್ಲ ಹೋಸ್ಟ್ ಒಲ್ಲೇರು ಹೋಸ್ಟ್ ತೋಜೇರು ಹೋಸ್ಟ್ಗೂ ಸಾಕಾತ ಆರು ಟಚ್ ಉಂಟು ಭಯಂಕರ ಎನರ್ಜೆಟಿಕ್ ಸೂರಜನ್ನ ನೆರ್ಲೆ ಪೂರ ಚಾ ತುಚಿ ಏ ಬ್ರೇಕ್ಫಾಸ್ಟ್ ಬತ್ತಂಡ ನಮ್ಮ ಬ್ರೇಕ್ಫಾಸ್ಟ್ ಬತ್ತನ್ ಅಮ್ಮ ತಿಕ್ಕಂಡ ಚಾ ಮೇರೊರ್ತಿ ಶುಗರ್ಲೆಸ್ ಅದಾರ ಚಾತಾರ್ ಮೂಲೋರು ಇಲ್ಲೇರು ಶುಗರ್ಲೆಸ್ ಚಾತಾರ್ ಇರ್ಲನ ಇಂಚಿನಿ ಅಕ್ಲೆಗಂಡ ಪ್ರಾಯ ಆತ ನೀರಕ್ಕೆ ದಾದಾತನ್ 49 ಏನು ಅರ್ನ ಮಗಲಿಗೆ ಮದ್ಮೆ ಬಾಲೆಂಡ್ ಇರಾಗ ಊರಲ್ಲ ತಿನ್ಪಿನಟ್ಟು ಬಿಸಿ ಅಜ್ಜೇರೆ ಅಂಕಲ್ ಮೂವಿ ತಗೊಂಡಿಲ್ಲ ಸರಿಯಾ ಆಂಟಿ ಕತ್ತೆ ಎಂಗಲ್ ಕತ್ತೆಗೂ ಬಂದಿಲ್ಲ ಯಾನ್ ಹೆಂಗೋರ ಮೇರ್ನ ಮ್ಯೂಸಿಕ್ ಗಿಟಾರ್ ದ ಮುಕುಲ್ ನಲ್ಬೋ ಕತ್ತೆ ನಕಲ್ ನೆಟ್ ಮಲ್ಲ ಕತ್ತೆ ತೋಡು ದಾದೆ ದಾದೆ ಚಂದ ಮಾಮ ಅಂದ ಪೊನ್ನಲ್ ನೊಟ್ಟಿ ಗೊಬ್ಬು ಸೋತೇರ ಎಕ್ಕಡೆ ಅದಕ್ಕೆ ಗೊತ್ತು ನಲ್ಲ ಇಜ್ಜಿ ಬಂದು Smiley guys. Happy birthday to you. Happy birthday, happy birthday, happy birthday to you. God bless you. बोलतले साई Bira. Happy anniversary. Sai Happy anniversary. What are they missing? ಚಂದಮಾಮನ ಎಗ್ ಬುರ್ಜಿ ಒಂದುಂಡು ನಮಕಿನಿ ಮಧ್ಯಾಹ್ನಾಗ ಪಿರ ಗಂಜಿ ಬೊಕ್ಕ ಎಗ್ ಬುರ್ಜಿ ಬಾಯ್ ಅಂದ್ ಕೊಡೆಲ ಗಂಜಿ ನೀಲ ಗಂಜಿ ಅಂಚ ಎಗ್ ಬುರ್ಜಿ ಬಾಯ್ ಚಂದಮಾಮ ಏರು ವೈಟ್ ಆನಿಯನ್ ಕಟ್ ಮಂತಂದಲ್ಲೇರು ಬುಲ್ತಂದ್ ಇರ್ದದ ಅನ್ಪುನಿ ಅಂಕಲ್ ದಾದಾ ನಾ ಥಿಂಕಿಂಗ್ ಅಡುಲ್ಲೇರು
ಶೋಕ್ ಆತಂಡ ಎಗ್ ಮುಡ್ಜಿಗ ನೀರುಳ್ಳಿ ಮೂರ್ನಿ ಅಬ್ಬೋ ಪಂಡ ಚಂದಮಾಮನ ಅಸಿಸ್ಟೆಂಟ್ ನಾವು 1 ಗಂಟೆ ಹ್ಯಾಂಡ್ ಮಾರ್ಯಾರ ದಾಲ್ ತಿರ್ತಿಂದ ಅಣ್ಣ ಅಂತ ಮೊಬೈಲ್ ಬೈಗ್ಯಾರ ಅಕಲ್ ಮಮ್ಮಿನ್ ಬಿಡ್ರಪ್ಪ ಯಾರು